ಚೂರು ಚೂರು ಗಡ್ಡ ಬತ್ತಿತ್ತು ನೈಲ್ನ ತೆಪ್ಪೊಡಾಕೊಂಡು ಈ ಇಂಟರ್ವ್ಯೂಗೋಸ್ಕರ ಇದು ಯಾವುದು ಗೈಸ್ ಈ ಶರ್ಟ್ ಪಾಡೋಡ ಅಥವಾ ವೈಟ್ ಶರ್ಟ್ ಪಾಡ ಅಂತ ಕನ್ಫ್ಯೂಸ್ ಆಗುಂಡು ಎನ್ನ ಡಿಗ್ರಿದ ಫ್ರೆಂಡ್ಸ್ ಧನ್ಯ ರಮ್ಯಾ ಭವ್ಯ ಹಾಯ್ ಪನ್ನಯ್ಯ ಮಾತಿರ್ಲ ಓಲ್ಲ ಕ್ಯಾಮರದು ನಾನು ಸೀದಾ ಪುತ್ತಾರಿಗೆ ಬತ್ತೆ ನಾನು ಕೂಡ ರಾತ್ರಿ ಅಜ್ಜಡ ಪಂಡಿದ್ದೆ ಇನಿ ಮಿನಿ ಬೇಲೆ ತಿಕ್ಕಲ ಕಾಂಡ ಯಾರು ಗ್ಯಾರಂಟಿ ಇನಿ ಇರ್ತವೆ ಕ್ವಾರ್ಟರ್లో ಬೀಡಲ್ಲ ಅಂತ ಅಂಚ ಗುಡ್ ಮಾರ್ನಿಂಗ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಎಂಜೋಲರ್ ಮಾತಾಡಲಿ ಯಾನು ಹುಷಾರಿಲ್ಲ ಇನ್ನು ಇಂಕ್ ಕಂಬ್ಲಪದ ಹೋಗು ಪ್ಯಾರ್ ಇತ್ತಂಡು ಇನ್ಫೋಸಿಸ್ ಇಂಟರ್ವ್ಯೂ ಇತ್ತಂಡು ಅಂಚ ಫುಲ್ ಎಕ್ಸೈಟೆಡ್ ಉಳ್ಳೆ ದಾಲ ಪ್ರಿಪೇರ್ ಆತಿಜಿ ಸ್ಪೆಷಲ್ ಅದು ಜಸ್ಟ್ ಕ್ಯಾಶುವಲ್ ಅದು ಪೋಂದುಲ್ಲೆ ಆ್ಯಂಡ್ ಎಂಕ್ಲೈಟ್ ದಾಯ್ತು ಚಳಿ ಗೊತ್ತುಂಡು ಪೊಲ್ಪುಗು ಲಕ್ಕಿರ್ನೇ ಬಾರಿ ಬಂಗಾಪುಂಡು ನಿಕ್ಕಲೈಟ್ ಎಲ್ಲ ಚಳಿ ಉಂಡ ಚಳಿ ಇನ್ಕ್ಲೈಟ್ ಇಂದೆ ಮೈಂದ್ ಫುಲ್ ತೋಜುನೇಜಿ ಇತ್ತ ಚೂರು ಕಮ್ಮಿ ಆಂಡ್ ಮುಲ್ಪ 6 ಗಂಟೆಗೆ ಪೂರ ತೋಟನೇ ತೋಜುಜಿ ಅಂಚ ಫುಲ್ ಮೈಂದ್ ನಿಕಲೈಟ್ ಎಲ್ಲ ಚಳಿ ಉಂಡ ಅಂದ್ ಕಮೆಂಟ್ ಮಾಡ್ತದೆ ಪನ್ನೆ ಇತ್ತೆ ಯಾನು ಪೊರ್ತಾತಂದು 8 ಗಂಟೆ ಆಂಡ್ 1 ಗಂಟೆಗೆ ಮುಲ್ತುರ್ದು ಬಸ್ ಅಂಚ ಫಸ್ಟ್ಗೆ ಪಿತಾಡ್ದು ಬರ್ಪೆ ಬಲೆ ಚೂರು ಚೂರು ಗಡ್ಡ ಬತ್ತಿತ್ತು ನೈಲ್ನ ತೆಪ್ಪೊಡಾಕೊಂಡು ಈ ಇಂಟರ್ವ್ಯೂಗೋಸ್ಕರ ಗೈಸ್ ಮೀಸೆಲ್ಲ ದೆಪ್ಪೊಡ ಇಂಟರ್ವ್ಯೂಗು ಬರ್ಚತೆ ಮೀಸೆಲ್ಲ ದೆತ್ತನೆ ಎಡ್ಡದೋಜಂತ ಗಡ್ಡದೆತ್ತ ಕ್ಲೀನ್ ಮಂತದ್ದು ಚೂರು ಇತ್ತನೆ ಏನು ಕ್ಲೀನ್ ಮಂದೆತ್ತ ಎಂಚದೋಜಂದಲ್ಲ ಕಮೆಂಟ್ ಮಂತದ್ದು ಪಲ್ಲೆ ಇದು ಯಾವುದು ಗೈಸ್ ಈ ಶರ್ಟ್ ಪಾಡೋಡ ಅಥವಾ ವೈಟ್ ಶರ್ಟ್ ಪಾಡ ಅಂತ ಕನ್ಫ್ಯೂಸ್ ಆಗುಂಡು ಈ ಶರ್ಟ್ ಸೋಕ್ತೋಜೊಂದಿಲ್ಲ ಬಟ್ ಮ್ಯಾಚ್ಲ ಆಗುಂಡು ಒಂದೊಂತೆ ಪ್ಯಾಂಟ್ ಒಂತೆ ಫಾರ್ಮಲ್ ಇಜ್ಜಿ ಚೂರು ಕ್ಯಾಶುವಲ್ ಟೈಪ್ ಉಂಡು ಮದಿಮೆಗೆ ಪೂರ ಪಾಡಿರೋದು ಅಂಚಿನ ಟೈಪ್ ಉಂಡು ನಾನು ವೈಟ್ ಶರ್ಟ್ ಶಿಫ್ಟ್ ಆಡ ಅನ್ನೊಂದು ವೈಟ್ ಶರ್ಟ್ ಇಲ್ಲ ಬ್ಲೂ ಪ್ಯಾಂಟ್ ಇಲ್ಲ ಶಿಫ್ಟ್ ಆಡ ಬುರ್ಚ ಕನ್ಫ್ಯೂಸ್ ಆಗುಂಡು ಬಿಕಾಸ್ ಒಂದು ಪ್ಯಾಂಟ್ ತುಲೆಗೆ ಫಾರ್ಮಲೇ ಪ್ಯಾಂಟ್ ಫಾರ್ಮಲೇ ಬಟ್ ಕಲರ್ ಒಂತೆ ಡಾರ್ಕ್ ಉಂಟು ಸೊ ಉಂತೆ ದಾಯ್ತ ಮನ್ಪುಂಡು ಗೊತ್ತಾಂದಿಜ್ಜಿ ಇಪ್ಪಡು ತೂಕ ಆಯ್ನ ಆಪುಂಡು ನೆನೆ ಪಾಡಂದು ಪೋಕ್ಕ ವೈಟ್ ಶರ್ಟ್ ಇಲ್ಲ ಬ್ಲೂ ಪ್ಯಾಂಟ್ ಇಲ್ಲ ಅವಳ ಸೋಕುಂಡು ಅಂಡ ಪ್ಯಾಂಟ್ ಒಂತೆ ಪರತ್ತಾತನು ಹೊಸತ್ತೆ ಚೂರು ಕಲರ್ ಒಂತೆ ಫೇಡ್ ಆತನು ಮೂಲು ಸೊ ನೆನೆ ಪಾಡ್ಗ ಆಪುಲಾಕ ಆಪುಂಡು ಲೆಟ್ಸ್ ಸಿ ಒಂಜಿ ಇತ್ತನೆ ಒಂಜಿ ಲೋಫರ್ಸ್ ಇತ್ತನೆ ಫಾರ್ಮಲ್ ಶೂ ಅಯ್ನ ನಾಯಿ ಸೋಕುಡಿ ಹೊಟ್ಟೆ ಅಂತ ಪಾಡ್ದನು ಮುಲ್ಲ ಮುಲ್ಲ ನೆನೆ ಪಾಡ್ಲ ಕಣಿಜ್ಜಿ ಶೇ ಇದಾಯ್ತು ಮನ್ಪುನೆ ಕ್ಯಾಶುವಲೇ ಪಾಡತ್ತೆ ಜೋಡೇ ಪಾಡತ್ತೆ ಎಂದು ಗೊತ್ತಾಪುನು ಕರೆಕ್ಟ್ ಸೊ ಯಾನು ಕ್ಯಾಶುವಲೇ ಪಾಡೋದಿಲ್ಲ ಏರ್ಪದ ಪಾಡಿನ ಜೋಡು ಇದಾಯ್ತು ಮನ್ಪುನೆ ಗೈಸ್ ಅಲ್ಲ ಮನ್ಪುಲ ಕಲಿಜಿ ತುಂಬೆ ರೆಡಿ ಮಂತಿಡೋಲ್ಲ ನಾಡು ಸೊ ಚಲೆಂಗೆ ಹಮ್ ಓಕೆ ಗೈಸ್ ಅಂತಿದ್ದಾಡೆ ಬಲೆ ಬಲಿ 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 ಗೈಸ್ ಬಸ್ಸಕ್ಕೆ ಕಾತು ಒಂದುಲ್ಲೆ ಗಂಟೆ ಆ್ಯಂಡ್ 1 ಗಂಟೆ ಆ್ಯಂಡ್ ಗೈಸ್ ಎನ್ನ ಡಿಗ್ರಿದ ಫ್ರೆಂಡ್ಸ್ ಧನ್ಯ ರಮ್ಯಾ ಭವ್ಯ ಹಾಯ್ ಪನ್ನಯ್ಯ ಮಾತಿರ್ಲ ಓಲ್ಲ ಕ್ಯಾಮರದು ನಾನು ಹೌದಾಲಿಜಿ ಬಲೈ ಪಾಯತಾ ಹೇ ಹಾಯ್ ಪನ್ನಯ್ಯ ಹಾಯ್ ಪನ್ನಯ್ಯ ಯಾವ ಎಂಗ್ಲು ಉಂಟೆದ್ದೆ ಮುಜ್ಜನ ಸೆಲೆಕ್ಟ್ ಆತ ಸೆಕೆಂಡ್ ರೌಂಡ್ ಅಂಚ ನೆಕ್ಲಿ ರಜ್ಜನಕ್ಕೆ ಕಾಲ್ ಬರ್ತಿಂಡು ಇನ್ಫೋಸಿಸ್ ಇರ್ದು ಎಂಕ್ ಬರೋಡತ್ತೆ ಅಂಚ ವೆಯ್ಟ್ ಮಾಡ್ತಂದಿಲ್ಲ ಆ್ಯಂಡ್ ಕಾಲ್ ಬರ್ಪನಿಗೆ ತುಂಬ ಇತ್ತ ನಮ್ಮ ಮುಡಿಪುಗು ಬ್ಯಾರುಂಡ ಆಲ್ ದ ಬೆಸ್ಟ್ ಬಂದೆ ಇತ್ತ ಮುಡಿಪುಗು ಬ್ಯಾರುಂಡು ಹೋಟೆಲ್ಗೆ ಮುಡಿಪುಗು ಹೋದು ಅಲ್ಲಿ ತಿರ್ತು ಬಿರೊಂದಿಕ್ಕು ಬ್ಯಾರುಂಡು ಅವು ಬುಕ್ಕ ಬಂತೆ ಬ್ಯಾಕ್ ಕ್ಯಾಮ್ಬಿಡು ಎಂಗ್ಲಿ ತೇಡ ಬತ್ತ ದಾಯ್ತಲ್ಲ ತಿನ್ಕಂದು ಮುಡಿಪು ಜಂಕ್ಷನ್ ಬಂದದ್ದು ಕ್ರಾಸದವಳು ಜತ್ತದಂತ ಯಾನ್ ಬಾಕಿ ಅಪ್ನೆ ಗೈಸ್ ಭವ್ಯನ ಚೊಕ್ಕೋದು ಅವಳು ಸ್ಟಾರ್ಟ್ ಲೇಟಿಯಾ ತಿನ್ನು ರಮೇಶ್ ಬಿಸಿ ಹಾ ಭವ್ಯ ಆರ್ಡರ್ ಬಂತನ ಐಸ್ ಕ್ರೀಮ್ ಬರ್ತಂಡು ಶೀ ಇಸ್ ಬಿಸಿ and Ramme is also busy. Guys, you food ತಿಂದಿದ್ದು ಕೊಂದಿಕ್ಕೆ ಪ್ಯಾರ್ ಉಂಟು ನಂದು ಸಬ್ಸ್ಕ್ರೈಬರ್ ಪ್ಲೇ ನಾನು ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ವೆರಿ ಗುಡ್ ಈವನ್ ಭವ್ಯ ಯಬ್ಬಾ ನಂಜಿಲ್ತಿ
ಪೇಮೆಂಟ್ ಮತ್ತೆ ಅಕೌಂಟ್ ಕಡಿಮೆ ಪೇಮೆಂಟ್ ಬುಕ್ ಐತೆ ಏ ಅಂಬರ್ ಪೇ ಬಿದ್ದಾಡುವೆ ಬುಷ್ ಬುಷ್ ಓಕೆ ಬಾಯ್ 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 ಗೈಸ್ ಏನು ಕೋಡೆ ರಾತ್ರಿ ನೆನತೊಂದಿತ್ತೆ ಇನಿ ಇಂಕ್ ಮಿನಿ ಬೇಲೆ ಆಂಡ ಏನು ಗ್ಯಾರಂಟಿ ಇನಿ ಎತ್ತವೆ ಕ್ವಾರ್ಟರ್లో ಬೀಡಲ್ಲ ಅಂತ ಅಂಚ ಫಸ್ಟ್ ರೌಂಡ್ ಸೆಲೆಕ್ಟ್ ಸೆಕೆಂಡ್ ರೌಂಡ್ ಸೆಲೆಕ್ಟ್ ಲಾಸ್ಟ್ ರೌಂಡ್ ಕಾಲ್ ಬರ್ತೀನಿ ಅದು ಆಯ್ತಾಪಣ ಗೊತ್ತಿಜ್ಜಿ ಲೇಟ್ ಲಾಂಡಿ ಏನಂಚ ನೀನು ಎತ್ತದು ಸೆಲೆಕ್ಟ್ ಆಗ್ತದೆ ಅಂದ್ರೆ ಕಾನ್ಫಿಡೆಂಟ್ ಉಂಟು ಅಂಚ ನೀನು ಎತ್ತದು ಇಲ್ಲದೆ ಹೋಗ್ತೀನಿ ಲೇಟ್ ಹತ್ತಿ ಬಸ್ ಸ್ಲೋ ಗೈಸ್ ಫೈನಲಿ ರೀಚ್ ಫುಲ್ ಕತ್ತಲೆ ಗಂಟೆ ತಾಂಡ್ ಬಂಡ 7:10 ಇಲ್ಲಡೆ ಎತ್ತನಾಗ ಯಾನಿತ್ತ ಮೀದು ಫ್ರೆಶ್ ಆದ ಮುಖ ತಿಕ್ವೆ ಬಚ್ಚಿದು ಸಾಹಿತ್ಯ ಗೈಸ್ ಏನು ಅಂಗಡಿಗೆ ಬರ್ತದೆ ಪಂಡ ಬುಲ್ಪುರ್ದೊಕ್ಕ ಅಂಗಡಿ ಓಪನ್ ಮಂತದಿಜ್ಜಿ ಅಂಚೆ ಮೀದು ಫ್ರೆಶ್ ಆದ ಸೀದಾ ಅಂಗಡಿಗೆ ಬರ್ತಾ ಇತ್ತ ಮೂಲ ಅಡಿತದ ದೀಪದಿದ್ದು ಇಲ್ಲಡೆ ಪೋಪೆ ಅಂಡ್ ಬುಕ್ಕದಾಯ್ತ ಗೊತ್ತಂడి ಫಸ್ಟ್ ಯಾನ್ ಎಕ್ಸ್ಪೆಕ್ಟ್ ಮಂತದಿಜ್ಜಾನೆ ಆಕ್ಚುಲಿ ಬಟ್ ಬಿಕಾಸ್ ಏತ್ ಜನ ಇತ್ತಿರು ಪಂಡ ಒಂಜಿ ಸಾರದ ಮಿತ್ತು ಜನ ಇತ್ತಿರು ಫುಲ್ ರಶ್ ಇತ್ತು ಯಾನಂಚ ಫಸ್ಟ್ ರೌಂಡ್ ಪೋಪುಣದಿಗಿರುತ್ತೆ ಗ್ರೂಪ್ ಡಿಸ್ಕಷನ್ ಯಾನ್ ಏತ್ ಸೋಕು ಟಾಪಿಕ್ ಎಕ್ಸ್ಪ್ಲೈನ್ ಮಂತೆ ಪಂಡ ಇಂಕೆ ನಂಬೇರ ಒಂದು ಜಿಂಕ್ಲೆಗೆ ಟಾಪಿಕ್ ತಿಕ್ಕನೆ ಎಜುಕೇಶನ್ ಸಿಸ್ಟಮ್ ಇನ್ ಇಂಡಿಯಾ ಶೋಕ್ ಮಂತೆ ಐಟಿ ಅನ್ ಸೆಲೆಕ್ಟ್ ಆಯ ಫಸ್ಟ್ ಪುದರ್ ಬೇತೇರಿನ ಸೆಕೆಂಡ್ ಥರ್ಡ್ ಫೋರ್ತ್ ಯಾನಿಗಿರುತ್ತೆ ಪೂರ್ಣಂದು ಲಾಸ್ಟ್ ಎನ್ನ ಪುದರ್ ಚಿತ್ತರಂಜನದಲ್ಲಿ ಇತ್ತೀರ ಅಪ್ಪಗ ಥ್ಯಾಂಕ್ ಯು ಜನಂಡೆ ಬುಕ್ಕ ನೆಕ್ಸ್ಟ್ ಸೆಕೆಂಡ್ ರೌಂಡ್ ಇಂಟರ್ವ್ಯೂ ಟೆಲ್ ಮಿ ಅಬೌಟ್ ಯುವರ್ ಸೆಲ್ಫ್ ನಮ್ಮ ಬಗ್ಗೆ ಚೂರು ಕ್ವಶನ್ಸ್ ಕೇಳಿದ್ರೆ ಅವಳ ಶೋಕ್ ಮಂತೆ ಅಂಡ್ ಸೆಕೆಂಡ್ ರೌಂಡ್ ಸೆಲೆಕ್ಟ್ ಆಯ್ನಕ್ಲೆ ಆಕ್ಚುಲಿ ಕಾಲ್ ಬರ್ಪುಣದಿತ್ತು ಅಂಚ ಏನೋ 2 ಫ್ರೆಂಡ್ಸ್ ನಕ್ಲೆಲ್ಲ ಕಾಲ್ ಬರ್ತೀನಿ ಧನ್ಯಾಗ್ಲ ರಮ್ಯಾಗ್ಲ 2 ಜನಕ್ಲ ಕಾಲ್ ಬರ್ತೀನಿ ಇಂಕ ಕಾಲೇ ಬರ್ತದಿಜ್ಜಿ ನಾನು ಮುಡಿ ಪುಡಿತ್ತೆ ಪಾಪ ಹೋಟೆಲ್ ಇತ್ತದೆ ಸೊ ಕಾಲೇ ಬರ್ತದಿಜ್ಜಿ ಅಂಡಲೆ ನಾನು ಹೋಗ್ಬಿಡ್ತಿಜ್ಜಿ ಅಜ್ಜ ಒಂಜಿ ಪನ್ನ ಕ್ವಾರ್ಟರ್ನ ಬೀಡನ್ನ ಎತ್ತವಡೊಂದು ಅಂಚ ಕುತ್ತಾರಗಿಂದ ಬಸ್ಕ್ ಬರ್ತದಂಜಿ 5 ನಿಮಿಷ ನನಗೆ ಇಂಕ ಕಾಲ್ ಬರ್ತಿಂದು ಕಾಲ್ ತಿತ್ತೇನೆ ಬಟ್ ಇಂಕ ಸರಿ ಪಾತೇರಿ ಆಯ್ತು ದಾಗ ಬಂಡ ಇಂಕ ಡಿಸ್ಟರ್ಬೆನ್ಸ್ ಇತ್ತು ಕರೆಕ್ಟ್ ನೆಟ್ವರ್ಕ್ ಇಜ್ಜಾನು ಕರೆಕ್ಟ್ ಕಟ್ಟಕ್ಕೆ ಏನೊಂದಿತ್ತು ಮೋಸ್ಟ್ ಪ್ರಾಬಬ್ಲಿ ಮೇ ಬಿ ಲಾಸ್ಟ್ ರೌಂಡ್ ಯಾನು ಸೆಲೆಕ್ಟ್ ಆವಯನ್ ಇಂಕ ಆವೊಂದುಂಡು ಇಂಕ ಕರೆಕ್ಟ್ ಆನ್ಸರ್ ಪನಿಯರ್ ಆಯ್ಜಿಗೆ ಏನೋ ಕ್ವಶನ್ಗೆ ಬಟ್ ಇಟ್ಸ್ ಓಕೆ ಯಾನು ಎಕ್ಸ್ಪೆಕ್ಟೇ ಮಂತದಿಜ್ಜೆ ಅಂದ್ರೆ ಫಸ್ಟ್ 2 ರೌಂಡ್ ಸೆಲೆಕ್ಟ್ ಆತೆ ಅಂಡ್ ಇನ್ನಿತ್ತ ಬ್ಲಾಗ್ ರೀತಿ ಯಾನು ಎಂಡ್ ಮಂತೊಂದಲ್ಲೇ ಬಚ್ಚುಂಡು ತರಬೇನ ಶುರುವಾತನ ಆ ದೊಂಬುಡೆ ಸುತ್ತದು ತಿರುಗುದು ಇತ್ತ ಉಂಡುದು ಚೆಪ್ಪುಣೆ ಮೂಲ ಫಸ್ಟ್ ಗಾಡಿತದ ದೀಪದಿದ್ದು ಎಲ್ಲಡೆ ಹೋದು ಉಂಡುದು ಜಪ್ಪೆ ಎಲ್ಲದ ಬ್ಲಾಗ್ಡ್ ನಿಕ್ಲೊಟ್ಟಿಗೆ ಶೇರ್ ಮಾಡ್ವೆ ಲಾಸ್ಟ್ ರೌಂಡ್ ಆಯ್ತು ಆತಂಡು ಪೋತುಂಡ ಇಜ್ಜ ಅಂದು ಮೋಸ್ಟ್ ಪ್ರಾಬಬ್ಲಿ ಐ ಥಿಂಕ್ ಪೋತುಂಡು ಬುಕ್ಕ ದೇವೇರ್ನ ಮಿತ್ತು ತಿಕ್ಕಿಯೆಲ್ಲ ಯಾವು ತಿಕ್ಕಂದಿಪ್ಪೆಲ್ಲ ಯಾವು ನೋ ಪ್ರಾಬ್ಲಮ್ ತಿಕ್ಕನೆಲ್ಲ ತಿಕ್ಕಿಜಿನೆಲ್ಲ ಇಟ್ಸ್ ಓಕೆ ನಾಟ್ ಎ ಬಿಗ್ ಇಶ್ಯೂ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಗೈಸ್ ಈ ವರ್ಷ ಮುಗಿಪುನಗೆ ತುಂಬು 500 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಮನ್ಪೊಡು ನಿಕ್ಲು ಮನ್ಪುವರೆಂದು ಗೆರೆತದೆ ಮನ್ಪೊಡೆ ಸಬ್ಸ್ಕ್ರೈಬ್ ಮನ್ಪುಲೆ 500 ಸಬ್ಸ್ಕ್ರೈಬರ್ ಈ ವರ್ಷ ಮುಗಿಪುನಗೆ ತುಂಬು ಟಾರ್ಗೆಟ್ ದಿತ್ತೆ ಅಂಚಂಜಿ ಕಂಪ್ಲೀಟ್ ಮನ್ಪುಲೆ ಅಂಡ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಗುಡ್ ನೈಟ್.